ಲಕ್ಷ್ಮಣಗಲ್ ಬತ್ತನ ಮಂಗಳೂರು ಬಜಾಲ್ ಶೈಲೇಶ್ ನೆಲ್ಲಿಗೆ 8ನೇ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟದ ನಾವರ್ಧ ಮಲ್ಲ ವಿಭಾಗದ 2ನೇ ಬಹುಮಾನ. ಮಸ್ತ್ ಖುಷಿ ಅಂಡ್ ಮೊರಣಿ ನಮ್ಮ ಟೀಮು ಸೆಕೆಂಡ್ ಪ್ರೈಸ್ ಹಾಕೊಂಡು ಮಾತ ಜವನಿಯರ್ ಇತ್ತೀರು ಅಂಚ ಮಾತ ಜವನಿಯರ್ ನಮ್ಮ ಟೀಮ್ ಒಂಜಿ ಬಜಲ್ದ ಪುದಾರೊಂಜಿ ನಮ್ಮ ಬಜಲ್ದ ಕಂಬಳ ಇಸ್ಟ್ರಿಡ್ ಏರ್ಲ ಬಜಲ್ದ ಪುದಾರ್ಡ್ ಏರ್ಲ ಮೆಡಲ್ ಮಂತಿಜ್ಜೀರು ಅಂಚ ನಮ್ಮ ಫಸ್ಟ್ ನೆಟ್ ಜಬ್ಡೈ ನೆಟ್ ಒಂಜಿ ಮೆಡಲ್ ಮಂತ ಬಾರಿ ಖುಷಿ ಅಂಡ್ ಶೈಲೇಶ್ ನಮ್ಮ ಮುಖ್ಯ ಉದ್ದೇಶ ಇಂಜ ಪಂಡ ನಮ್ಮ ಏರು ಬಂಗಡ್ ಉಪ್ಪೇರ ಅಕ್ಲೆಗೊಂಜಿ ನಮ್ಮ ಒಂಜಿ ಸಹಾಯ ಮನ್ಪೋಡು ಪನ್ಪುನ ಅಂಚಿನ ಹಲವಾರು ನಮ್ಮ ಸಹಾಯನ ಆಲ್ರೆಡಿ ನಮ್ಮ ಒಂಜಿ ಊರುಡಾವಡು ಬೇತೆ ಬೇತೆ ಕಡೆ ನಮ್ಮ ಇತ್ತೆ ಮಲ್ತದ. ಶೈಲೇಶ್ ಶೆಟ್ರನ ಈ ಕಂಬಳ ಕ್ಷೇತ್ರ ಭಾಗವಹಿಸಿರ ಮೇನ್ ಉದ್ದೇಶ ಇಂಜ ಪಂಡ ಈ ಕಂಬಳ ಈ ಒಂಜಿ ಜನಪದ ಕ್ರೀಡೆನು ಒರಿಪೋಡು ಪನ್ಪುನ ಮೇನ್ ಒಂಜಿ ಉದ್ದೇಶ. 4 ವರ್ಷಕ್ಕೆ ವಾಯು ರೋಟ ನೆಟ್ಲಾಕಿ ಇತ್ತೊಂದು ಮುಜೇರು ದತ್ತಂದ್ರೆ ಚೆನ್ನೆ ಭಕ್ತಿಯನ್ನು ಕರೆಯುವ ಇಲ್ಲತ್ತಂಗ್ಲಿ ಇಂದ ಬಾರಿ ಆಸಾನ ಪೊಸರು ದತ್ತ ಹಾವು ನಾಡು ಏರಿಕೊಂತ ಒಂದು ಕುದಿ ಮಾತ ಬಾರಿ ಸೋಕು ಪಾರಂಡು ಅದಕ್ಕೆ 200 ಪಾರಂದುಂಡೆ ಮೆಟ್ಲು ಬಂತೊಂದುಂಡೆ ಜವಳಿ ಬಂಡ ಅಂತಾರೆ ಏಪಳ ಸೋಪ್ನಾಗ ಅನ್ನ ಮಂಡೆ ಆಚಾರ ಮೇಲ್ ಬಂಡ ದಾಯ ನಿಕ್ಲ ಮಂಡೆ ಆಚಾರ ಮಾಡ್ಬಾರ ಏನು ಉಂತ ಬಂದಮ್ಮ ಏನು ಉಂತಾರದ್ದಿ eru ಗ್ರಾಪರ್ನು ನಿನ್ನ ಹತ್ರ ಎಲ್ಲ ಖಂಡಿತ ಮೆಟ್ಲ ಅವಂಡು ಕಣ್ಣು ಅಂತ ಅಣ್ಣ ಮೆಟ್ಲ ಆಂಡು. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರು ತಗೊಂಡಿಪ್ಪ ಮಾತಾ ವೀಕ್ಷಕರೇ ನಮಸ್ಕಾರ. ನಮೈನಿ ಜಪ್ಪಿನಮೊಗರದ ಜಯ ವಿಜಯ ಜೋಡಕರೆ ಕಂಬಳ ಕೊಟ್ಟಾಡಲ್ಲ ನಮ್ಮೊಟ್ಟಿಗೊಳ್ಳೆರು ಮಂಗಳೂರು ಬಜಾಲ್ ತಂಡದಕ್ಲು ಇಂದೇ ಮಂಗಳೂರು ಬಜಾಲ್ ಶೈಲೇಶ್ ಶೆಟ್ರನ ಪುದಾರ್ಡ್ ಮುರಣಿದ ಕುಡ್ಲ ಕಂಬಳಡ್ ಗೋಲ್ಡ್ ಫಿಂಚಿದ ಕಂಬಳಡ್ kakkyapadav ಪೆರ್ಗಾಲ್ದ ಟೀಮನ್ನು ಗಿಡದ 2ನೇ ಬಹುಮಾನ ಇತ್ತು ನಾಯರದ ಮಲ್ಲ ವಿಭಾಗದ ಅಂಚ ಇನಿ ಜಯ ವಿಜಯ ಜೋಡಕರೆ ಕಂಬಳಡ್ಲ ಮಂಗಳೂರು ಬಜಾಲ್ ಶೈಲೇಶ್ ಶೆಟ್ರನ ಪುದಾರ್ಡ್ kakkyapadav ಪೆರ್ಗಾಲ್ದ ಟೀಮನ್ನು ಗಿಡ ಒಂದಿಲ್ಲರು ಇನಿ ಮಂಗಳೂರು ಬಜಾಲ್ ಟೀಮ್ ದ ಮಾತಾ ಸದಸ್ಯರು ನಮ್ಮೊಟ್ಟು ಗುಲ್ಲೇರು ಬಲ್ಲ ಆಕ್ಲಡ ಪಾತ್ರ ಸರ್ ನಮಸ್ತೆ. ಎನ್ನ ಪುದರ್ ಸುರೇಶ್ ಬಜಾಲ್ ಪಂಡ್ ಯಾನ್ ಪಂಡ ಈ ಕಂಬಳ ಉತ್ಸವ ಪಂಡ ಇಂಕುಲ್ ಇಂಚಿನೆ ಒಂಜಿ 2 ವರ್ಷೋಡು ಶೈಲೇಶ್ ಶೆಟ್ರನ ನೇತೃತ್ವಡು ಮಂಗಳೂರು ಕಂಬಳನ್ ದ ಉದ್ದೇಶಡು ಪಂಡ ಕಂಬಳ ಪನ್ಪಿನ ಒಂಜಿ ಜನಪದ ಕ್ರೀಡೆ ನಮ್ಮ ದಕ್ಷಿಣ ಕನ್ನಡನ ಇಡೀ ದೇಶಾದ್ಯಂತ ಅಂಚನೆ ವಿದೇಶಕ್ಕೆ ತೆರಿಪೋನ ಅಂಚಿನ ಕ್ರೀಡೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಜನತೆದ ಒಂಜಿ ಪೆರಿಮೆದ ಒಂಜಿ ಕ್ರೀಡೆ ಅಂಚದ ಗೊಬ್ಬು ಅಂದ ಪೆರಿಮೆದ ಗೊಬ್ಬ ಏನಿರ್ತ ಹತ್ರ ದೆತ್ತ ಒಂಜಿ ಉತ್ಸಾಹ ಎಂಕ್ಲೆ ಪ್ರತಿಯೊಂಜಿ ಜವನಿಯರೆಗ್ಲ ಎಂಕ್ಲ ಪಿರೋಡಿತ್ತಿನ ಪೂರ ಬಜಾಲ್ ತಂಡಗುಂಡು ಅಂಚ ಶೈಲೇಶ್ ಶೆಟ್ರಿಗೆ ನಮ್ಮ ಬಜಾಲ್ನ ಒಂಜಿ ಎಡ್ಡೆ ಒಂಜಿ ತಂಡನ್ನು ರಚನೆ ಮಲ್ತದು ಜನಪದ ಪಂಡ ಕ್ರೀಡೆಗೆ ಪ್ರೋತ್ಸಾಹ ಕೊಡು ಪನ್ಪಿನಂಚಿನ ಉದ್ದೇಶ ಎಂಕುಲು ಮುರನ್ಲ ಮಂಗಳೂರು ಕಂಬಳಡು ಪೆರಂಗಾಲ್ ದಕ್ಲ ಟೀಮುನು ಜಬ್ಡಾದ್ ಐಟ್ ದ್ವಿತೀಯ ಬಹುಮಾನ ಪಡೆಯರ ಎಂಕ್ಲ ಪೂರನ ಸಹಕಾರ ಪೂರ ತಿಕ್ಕದಂಡು ಅಂಚನೆ ನನ ದುಂಬುಗಳ ಜನಪದ ಪನ್ಪಿನ ಕ್ರೀಡೆನು ಮುಲ್ಪ ಒಂಜಿ ಒರಿಪವನಂಚಿನ ಉದ್ದೇಶ ಎಂಕುಲು ಈ ಒಂಜಿ ಮಾತೆರ್ಲ ಈ ಒಂಜಿ ಪ್ರೋತ್ಸಾಹ ಮಲ್ತೊಂದುಲ್ಲ ಇಂದೆಕ್ ಪ್ರತಿಯೊರಿಯನಲ್ಲ ಸಹಕಾರ ಎಂಕ್ಲೆ ಉಂಡು ಅನ್ಪನೇ ಎಂಕ್ಲ ಒಂಜಿ ಭಾವನೆ. ಮಂಗಳೂರು ಬಜಾಲ್ ಈ ಒಂಜಿ ಯುವಕರನ ತಂಡ ಏತ್ ವರ್ಷದ ಸ್ಥಾಪನೆ ಆಯ್ತು ನೈತ ಬಗ್ಗೆ ಬಂತು ಎಂಕ್ಲ ಒಂಜಿ ಸಾಧಾರಣ ಈ ಯುವಕರನ ತಂಡ ಒಂಜಿ 5 ವರ್ಷದಿಂದ ತಯಾರಾದ್ ಪಂಡ ಎಂಕುಲು ಸಾಮಾಜಿಕ ಸೇವೆ ಮಲ್ತೊಂದುಲ್ಲ ಪಂಡ ಎಂಕುಲು ಪಂಡ ಹೂವಾಂಡಲ ಒಂಜಿ ರೋಗಿ ನಕ್ಲೆಗ್ ಅಗತ್ಯದ ಸಂದರ್ಭ ನೆತ್ತೆರ್ ಕೊರ್ಪ ಅಂಚೆನೆ ಬೊಕ್ಕ ಬಡವರಿಗೆ ಪಂಡ ತೀರಾ ಅಂದಿತ್ತಿನ ಕಷ್ಟೊಡಿತ್ತಿನ ಅಕ್ಲೆಗ್ ಧನ ಸಹಾಯ ದಿನಸಿ ಸಾಮಗ್ರಿನ ಪೂರ ಎಂಕ್ಲು ಕೊಡ್ತಾ ಕೊರೊಂದುಲ್ಲ ಬೊಕ್ಕ ಇತ್ತಲೆ ಎಂಕ್ಲು ಜನಕಲ ಮಧ್ಯೆ ನಿರಂತರ ಕೆಲಸ ಮಲ್ತೊಂದು ಉಲ್ಲ ಜನಕ್ಲೆ ಓಯೊಂಜಿ ಸಮಸ್ಯೆ ಬತ್ತಂಡಲ್ಲ ಐತ ಪಿರೋಡು ಎಂಕ್ಲ ಶೈಲೇಶ್ ಶೆಟ್ಟಿ ಟೀಮ್ ಏಪಲ ಉಂಡು ಅಂಚೆನೆ ಎಂಕ್ಲ ಊರುಡು ಒವೇ ಒಂಜಿ ಕ್ರೀಡೆ ಇತ್ತನ ಲೈಕ್ ಎಂಕ್ಲು ಏಪಲ ಪ್ರೋತ್ಸಾಹ ಮಲ್ತೊಂದು ಬೈದ ಶೈಲೇಶ್ ಶೆಟ್ಟಿ ಟೀಮ್ ದ ಪರವಾದ. ಓಕೆ ಖಂಡಿತ ಕಂಬಳ ಈ ಸರ್ತಿ ಜಬ್ಡ ಏನತ ನೆಡ ದುಂಬಲ ಜಬ್ಡಾತಾರ ಎಂಕುಲು ಜಬ್ಡಾಯಿನಿ ಮುರಣಿದ ಮಂಗಳೂರು ಕಂಬಳೋಡು 5 ಬೊಕ್ಕನೆ ಜಬ್ಡಾರ ಸ್ಟಾರ್ಟ್ ಮಾಡ್ತೀನಿ ಇತ್ತ ಎಂಕ್ಲೆಗ್ ಒಂಜಿ ಅವೊಂಜಿ ಕ್ರೀಡೆದ ಪರವಾದ ಆಸಕ್ತಿ ಬೈದ ನನ್ನ ದುಂಬುಗಳ ಇನ್ನು ಯಶಸ್ವಿ ಮಲ್ಪನಕ್ಕೆ ಎಂಕ್ಲು ಪ್ರಯತ್ನ ಬರ್ಪ ಇದು ಇರು ಪಂಡರ್ ಕಂಬಳ ನಮ್ಮ ತುಳುನಾಡದ ಜಾನಪದ ಕ್ರೀಡೆ ಕಂಬಳ ಬಗ್ಗೆ ಮಾತಾಡಲು ಒಂದು ಆಸಕ್ತಿ ಉಂಟು ಅಂಡ ನಿಕ್ಲ ಪುದರ್ಡೆ ಜಪಡೋಡ್ ಬಂದ ಒಂದು ಆಸಕ್ತಿ ಬರೋದಾದ ಕಾರಣ ಎಂಕ್ಲ ಪುದರ್ಡೆ ಜಪಡೋಡ್ ಬಂಪಿನ ಆಸಕ್ತಿ ಬಂಡ ನಮ್ಮ ಊರ್ದ ಬಜಾಲ್ ಪನ್ಪಿನ ಒಂಜಿ ಊರು ದೇಶ ಅತ್ತಂದ ವಿದೇಶ ಪ್ರಚಾರ ಪನ್ಪಿನ ದೃಷ್ಟಿಡೆ ಎಂಕಲು ಈ ಒಂದೇನು ಮಲ್ತೊಂದಲ್ಲ ಕ್ರೀಡೆ ಪರವಾದ ಪೋಂದುಲ್ಲ. ಶೈಲೇಶ್ ಶೆಟ್ರೆ ಬನ್ಲಿ ಈರ್ನಂಜಿ ಅನುಭವ ಮುರಣಿದ ಕುಡ್ಲ ಕಂಬಳದ ಸೆಕೆಂಡ್ ಬಹುಮಾನ ಅಂಡ್ ಈ ಟೀಮದ ಬಗ್ಗೆ ಈರ್ನ ನಿಕ್ಲ ಜವನರ ಬಗ್ಗೆ 2 ಪಾತ್ರ ಮಾಡ್ತಾರೆ ಎಂಕ್ ಮಸ್ತ್ ಖುಷಿ ಅಂಡ್ ಮೊರಣಿ ನಮ್ಮ ಟೀಮು ಸೆಕೆಂಡ್ ಪ್ರೈಸ್ ಹಾಕೊಂಡು ಮಾತ ಜವನಿಯರ್ ಇತ್ತೀರು ಅಂಚ ಮಾತ ಜವನಿಯರ್ ನಮ್ಮ ಟೀಮ್ ಒಂಜಿ ಬಜಲ್ದ ಪುದಾರೊಂಜಿ ನಮ್ಮ ಬಜಲ್ದ ಕಂಬಳ ಇಸ್ಟ್ರಿಡ್ ಏರ್ಲ ಬಜಲ್ದ ಪುದಾರ್ಡ್ ಏರ್ಲ ಮೆಡಲ್ ಮಂತಿಜ್ಜೀರು ಅಂಚ ನಮ್ಮ ಫಸ್ಟ್ ನೆಟ್ ಜಬ್ಡೈ ನೆಟ್ ಒಂಜಿ ಮೆಡಲ್ ಮಂತ ಬಾರಿ ಖುಷಿ ಅಂಡ್ ಅಂಚ ಜವನಿಯರ್ ಮಾತ ಪನೊಂದುಲ್ಲೇರು ನಮ್ಮ ನನ್ನ ಕಂಬಳ ಕ್ಷೇತ್ರ ಎಂದು ಮನ್ಪೋಡು ಒಂದು ಅಂಚೆಂಗ್ಲು ಕಂಬಳ ಕ್ಷೇತ್ರ ಮಾತ ಜವನಿಯರ್ ಪೂರೆಲ್ಲ ಎಡ್ಡೆ ಸಪೋರ್ಟ್ ಕೊರ್ಪೇರು ಮಾತೆರ್ಲ ಲೆಪ್ಪನಾಗ ಪೂರ ಒಟ್ಟಿಗೆ ಉಪ್ಪೇರು ಬೆರಿಸಾಯದ ಪೂರ ಉಪ್ಪೇರು ಇಂಚೆನೆ ನಲ್ಲ ಕಂಬಳ ಕ್ಷೇತ್ರ ನಮ್ಮ ಬಜಲ್ದ ಪುದಾರ ನಲ್ಲ ಮಸ್ತ್ ಎತ್ತರ ಕೊನೋಡು ಪನ್ಪುಡು ಒಂಜಿ ಬಾರಿ ಆಶಯ ಉಂಟು ಎಂಗಳ್ಡ
ಐಕ್ ಮಾತ ಇಂಚಿನ ಜವನಿರ ಮಾತ ಸಪೋರ್ಟ್ ಬೋರ್ಡಿಂಗ್ಲೆ ನಿಕ್ಲೇ ಜವಣರಾದ ಇರು ಕೊಟ್ಟರ ಪ್ಲಾನ್ ಮೇನ್ ಉಳ್ಳಾರ ಫ್ಯೂಚರ್ ಅಂಚ ಐಕ್ಯ ಇಂಕೆಲ್ಲ ಪಂಡ ಅಂಚಿನ ಉಂಡು ಯೋಚನೆ ನಮ್ಮಲೊಂಜಿ 2-3 ಜವನಿರು ಉಳ್ಳೇರಿ ನನ್ನ ತೂವಡು ಫ್ಯೂಚರ್ ದಾಲ ಪಂಡ ನಮ್ಮ ಪೊಪ್ಪನ ಕಾಲರ್ ದಿಂಚಲಾಕ್ಲೆ ಎಲ್ಲ ಬಾರಿ ಆಸೆ ಇತ್ತಂಡು ಏರುಪುರ ಕಟ್ಟೋಡು ಅಂಚ ಹಿಸ್ಟ್ರಿ ದುಂಬು ಪೊಪ್ಪತ್ತು ಮಸ್ತ್ ದುಂಬು ಆಯ್ತಾ ಇಂಕ ಆತ ನೆನಪಿಲಿಜ್ಜಿ ಎರುಪುರ ಇತ್ತಂಡಿಗೆ ಒಂಜಿ ಟೀಮದ ಒಂಜಿ ಉದ್ದೇಶ ದಾದ ಒಯ್ಕಾದ ಸ್ಥಾಪನೆ ಮಾಡ್ತಾರೆ ರೈತ ಬಗ್ಗೆ ನಮ್ಮ ಶೈಲೇಶ್ ಶೆಟ್ರನ ನಮ್ಮ ಮುಖ್ಯ ಉದ್ದೇಶ ಇಂಜ ಪಂಡ ನಮ್ಮ ಏರು ಬಂಗಡ್ ಉಪ್ಪೇರ ಅಕ್ಲೆಗೊಂಜಿ ನಮ್ಮ ಒಂಜಿ ಸಹಾಯ ಮನ್ಪೊಡು ಪನ್ಪುನ ಅಂಚಿನ ಹಲವಾರು ನಮ್ಮ ಸಹಾಯನ ಆಲ್ರೆಡಿ ನಮ್ಮ ಒಂಜಿ ಊರುಡ ಅವಡು ಬೇತೆ ಬೇತೆ ಕಡೆ ನಮ್ಮ ಇತ್ತೆ ಮಲ್ತದ ಐಟ್ ಒಂಜಾದ ಮುಖ್ಯ ಇಂಜಿನ ಪಂಡ ನಮ್ಮ ಒಂಜಿ ಇಲ್ಲಾಡು ಒಂಜೈಟ್ 2 ಜನ ಇತ್ತೀನಿ ಪಂಡ ಅಮ್ಮಲ ಬೊಕೊಂಜಿ ಪೊನ್ನು ಮಗಲ್ಲ ಅಕ್ಲೆ ಒಂಜಿ ಶೌಚಾಲಯದ ವ್ಯವಸ್ಥೆ ಇತ್ತಿಜಿ ಅಂಚಾದ ಉಪ್ಪುನಾಗ ಅಕ್ಲೊಂಜಿ ರಿಕ್ವೆಸ್ಟ್ ಮಂತಿನ ಟೈಮ್ಡು ಮೇರೆಗೆ ಪನ್ನ ಟೈಮ್ಡು ಮೇರವೇನು ತುರ್ತು ಸಂದರ್ಭಡು ಅಕ್ಲೆಗೊಂಜಿ ಬೇಗನೆ ಒಂಜಿ ಅವೇನು ಶೌಚಾಲಯದ ವ್ಯವಸ್ಥೆ ನಮ್ಮ ಆ ಟೈಮ್ಡು ಮಲ್ತು ಕೊಡ್ದಿತ್ತೀರು ಬೇತೆ ಬೇತೆ ಎಲ್ಲೆಲ್ಲಿ ರೀತಿದ ಧನಸಹಾಯನ್ನು ನಮ್ಮ ಮಸ್ತ್ ಕಡೆಗೆ ಪಂಡ ರೋಗಿನಕ್ಲಿಗೆ ತುರ್ತು ಸಂದರ್ಭಡು ರಕ್ತದ ಒಂದು ಅವಶ್ಯಕತೆ ಉಪ್ಪುನಾಗ ಅವಡು ಅತ್ತ ತುರ್ತು ಸಂದರ್ಭ ಪಂಡ ಹಾಸ್ಪಿಟಲ್ ಉಪ್ಪುನಾಗ ಏತ್ ಬಿಲ್ಲ ಅಪ್ಪನ ಆ ಟೈಮ್ ಅಕ್ಲೆ ಗೊತ್ತು ಪೂಜಿ ಏತ್ ಪಂಡ ಆ ಟೈಮ್ ಅಕ್ಲೆ ಕಾಸು ಪೂಜಿ ಆ ಟೈಮ್ ಸಹಾಯ ಮಲ್ತಿನ ಆ ಒಂಜಿ ಸಮಯ ಎಲ್ಲ ಉಂಡು. ಅದೇ ಕಂಬಳದ ಬಗ್ಗೆ ಪನ್ಪನಾಂಡ ಐತೆ ಪಂಡೇರಾರು ಕಂಬಳದ ಆಸಕ್ತಿ ಪಂಡ ಈ ಸರ್ತಿ ಕಂಬಳ ಕಟ್ಟಿ ಏರು ಕಟ್ಟ್ಯಾರು ಐತ ಅನುಭವ ಎಂಚ ಇತ್ತುಂಡು ಕಕ್ಕ್ಯಪದ ಪೆರಂಗಾಲ್ ಟೀಮ್ ದಕ್ಕಲ್ನೊಟ್ಟಿಗೆ ನಿಖಿಲೊಂಜಿ ಅನುಭವ ಐತ ಬಗ್ಗೆ ನಮ್ಮ ಶೈಲೇಶ್ ಶೆಟ್ರನ ಈ ಕಂಬಳ ಕ್ಷೇತ್ರಡ್ ಭಾಗವಹಿಸಿರ ಮೇನ್ ಉದ್ದೇಶ ಇಂಜ ಪಂಡ ಈ ಕಂಬಳ ಈ ಒಂಜಿ ಜನಪದ ಕ್ರೀಡೆನು ಒರಿಪೋಡು ಪನ್ಪುನ ಮೇನ್ ಒಂಜಿ ಉದ್ದೇಶ ಅದ ಮುಂದ್ ಪಂಡ ನನದ ಈ ಕಂಬಳನ್ನು ಮೇನ್ ಆದ್ ಒರಿಪೋಡು ನಮ್ಮ ಒಂಜಿ ಯೋಜನತೆ ಅಂಚದು ನಮ್ಮೈತೆ ನಮ್ಮ ಹೆಚ್ಚಾದ್ ನಮ್ಮೈತ ಅವೇನು ಒರಿಪಣ್ಣನಾಡ ದುಂಬಗ್ಲವೇ ಒಂಜಿ ಒರಿ ಉಂಡು ಪನ್ಪುನೊಂಜ ಒಂಜಿ ನಮಕೊಂಜಿ ಐಕೊಂಜಿ ಇನ್ನೆಲೆ ಉಪ್ಪುಂಡು ಅಪಗಂಡ ನನಗ್ಲವೇನೊಂಜಿ ಒರಿಪೋವಲಿ ಪನ್ಪುನ ಐಕೋಸ್ಕರ ನಮ್ಮ ಮೇನ್ ಉದ್ದೇಶ ಇಂಜ ಪಂಡ ನನಗ್ಲೆ ಈ ಕಂಬಳ ಕ್ಷೇತ್ರ ದಯಪಂಡ ಇಂಚು ಗೊಂಜಿ ಒಂತೆ ಸಮಯ ದುಂಬು ಕಂಬಳ ಕ್ಷೇತ್ರ ಕಂಬಳ ಉಂತುಂಡು ಪನ್ಪುನೊಂಜಿ ಜನಕ್ಲ ಒಂದಿತ್ತನು ಐಕೊಂಜಿ ಬೇತೆ ಬೇತೆ ರೀತಿದ ತಡೆ ಇತ್ತನು ಆ ಸಂದರ್ಭ ನಮ್ಮ ತುಳುನಾಡ್ದಕ್ಲು ಮಾತೇರ್ಲು ಒಂಜಾದು ಇಂದು ಉಂತೆರ ಬಲ್ಲಿ ನನಾತ್ ಈ ಕಂಬಳ ಮುಂದುವರಿಯೋಡು ಪನ್ಪನ ಇದು ಒರಿಯರ ಉದ್ದೇಶ ಇಂಜಂದು ಪಂಡ ಯೋಜನೆಗಳು ಒಟ್ಟಿಗೆ ಅದು ಈ ಸಂದರ್ಭ ಒಟ್ಟೈನ ಹಿಡ್ದವ್ರ ಇಂದು ಇತ್ತೆಗ್ಲ ಎಡ್ಡೆ ರೀತಿ ನಡ್ತೊಂದು ನಮ್ಮ ಉದ್ದೇಶ ಲಂಚನೆ ಯೋಜನತೆ ಈ ನೆಟ್ ಒಟ್ಟಾದು ಈ ಇನ್ನೇನು ಕುಡಾತು ದುಂಬಗ್ಲ ಈ ಕಂಬಳ ಕ್ಷೇತ್ರಡು ನಮ್ಮ ದೇಶಡ್ ಮಾತ್ರ ತಂದೆ ಬೇತೆ ಊರುಡ್ಲ ಈ ಇಂದು ನಡಪೋಡು ಪನ್ಪನ ನಮ್ಮ ಒಂಜಿ ಮುಖ್ಯ ಉದ್ದೇಶ. ಎಂಚೆತ್ತನು ಪಂಡಿತ ಮುರಾಣಿದ ಕಂಬಳ ಅಂಡಿತ ಇನ್ನಿತ ಕಂಬಳ ನಿಕ್ಲ ಊರದ ಕಂಬಳ ಮುಕ್ಕಳೊಟ್ಟಿಗೆ ಒಂಜಿ ಎಂಚೆತ್ತು ನಿಕ್ಲ ಒಂಜಿ ಸಂಬಂಧ ಎಂಚೆತ್ತು ರೈತ ಬಗ್ಗೆ ಇಂಜ ಪಂಡ ನಮಕ್ ಮೇನ್ ಆದ್ ಮುಕ್ಕಲ ಈ ನಮ್ಮ ತಂಡನ ಪರಿಚಯ ಮಂತಿ ನಮ್ಮ ಒಂಜಿ ಶ್ರೀಕಾಂತ್ ಶೆಟ್ಟಿ ದಯಪಂಡ ನಮ್ಮ ಊರು ನಮ್ಮ ಒಂದು ಮೂಲೆ ಬಜಾಲ್ಡ್ ನಮ್ಮ ಶ್ರೀಕಾಂತ್ ಶೆಟ್ರಿಯರು ಕಕ್ಕ್ಯಪದವದಾರ್ ಆರ್ ನಮಕ್ ಒಂದ್ ಸಂದರ್ಭ ನಮ್ಮ ಒಂಜಿ ಕಂಬಳ ತೂಯರ ಪೋಯಿನ ಸಂದರ್ಭ ಇಂಚೆಂಚು ಉಂಡು ನಮ್ಮಲ ಒಂಜಿ ಭಾಗವಹಿಸಿಗ ಬಂದು ನಮ್ಮ ಶೈಲೇಶ್ ಶೆಟ್ರಿ ಪಾತೆರ್ನಾಗ ನಮ್ಮ ಆ ಸಂದರ್ಭ ನಮ್ಮ ಒಂದೊಂಜಿ ನಿರ್ಧಾರ ಮಂದಿ ಅವಾಗ ನಮ್ಮ ಮೇನ್ ಈ ನೆಟ್ ನಮಕೊಂಜಿ ಈ ಸಂಬಂಧ ಒಂಜಿ ಒಟ್ಟಿಗೆ ಆವಡುನಾಡ ಮುಖ್ಯವಾದ ಈ ನೆಟ್ ಪಾತ್ರ ನಮ್ಮ ಶ್ರೀಕಾಂತ್ ಶೆಟ್ರಿನ ಮಲ್ಲೊಂಡು ದಯಪಂಡ ನಮ್ಮ ಪರಿಚಯ ಆವಡುನಾಡ ನಮ್ಮ ಮೇರ್ ಶ್ರೀಕಾಂತ್ ಶೆಟ್ರಿ ಮೇನ್ ಕಾರಣ ದಯಪಂಡ ಅವೇ ಮೇನ್ ಒಂಜಿ ಕಾರಣ ಅಂದ್ ಪಂಡ ಅಂದ್ರೆ ನಮ್ಮ ಶ್ರೀಕಾಂತ್ ಶೆಟ್ಟಿ ನಮ್ಮ ದುಮ್ಮುಡ್ದಿನ ಗೆಳೆಯರು ಆಂಡ ಈ ಒಂಜಿ ಬೇತೆ ಕಡೆಗೆ ತುಯರ ಪೋನಾಗ ಇಂಚ ಅಂದ್ ಪನ್ನಾಗ ನಮ್ಮ ಮುಕ್ಕಲೊಟ್ಟಿಗೆ ಒಂಜಿ ಗೆಳೆತನ ಅಂದು ಈ ಟೀಮದ ಬಗ್ಗೆ ಪನ್ಪುನಾಂಡ ಪಂಡ ಏರು ಗಿಡಪನಾರು ಕಕ್ಕ್ಯಪದ ಪೆರಂಗಾಲ್ ಕೃತಿಕ್ ಗೌಡ್ರು ಉದಯೋನ್ಮುಖ ಬಾರಿ ಒಂಜಿ ಸರ್ವಿಸ್ ಎಕ್ಸ್ಪೀರಿಯನ್ಸ್ ಪನ ಉದಯೋನ್ಮುಖ ಓಟಗಾರರು ಬುಕ ಇರ್ಲೇನ ಬಗ್ಗೆ ಎಲ್ಲ ಆರ್ ಗಿಡಪನಾರ ಪನ್ನಡ ಆ ರೀತಿ ಒಂಜಿ ಎಡ್ಡೆ ಒಂಜಿ ನೆಟ್ಟುಲ್ಲೇರು ಪಂಡ ಬೇಡಿಕೆ ಅಂದ್ ಬೇಡಿಕೆದ ಓಟಗಾರರಿಂದ ಮಾತೆರಗ್ಲ ಒಂಜಿ ಪುದರ್ ಪೋಯಿನಾರು ಅಂಚದಾರ್ನ ಪಂಡ್ರ ಒಂಜಿ 2 ಪಾತೆರ್ ದಯಪಂಡ ಎಡ್ಡೆ ಅವು ಮಾತೆರೆಗ್ಲ ಗೊತ್ತಿತ್ತಿನ ವಿಷಯ ಈ ಕ್ಷೇತ್ರ ಒಂಜಿ ಎಡ್ಡೆ ಪುದರ್ ಮಂತಿನಾರ್ ಎರ್ಲನ ಬಗ್ಗೆ 2 ಪಾತ್ರ ಪನ್ಪುನಾಂಡ ಎರ್ಲ ಪಂಡ ಈ ಬಾರಿ ಸಾಧು ಏರು ಒಂದು ನಮ್ಮ ಪನೊಲಿ ತನ ಮಸ್ತ್ ಒಂಜಿ ಇಜಿನ ಕೆಲವು ಇಂಜ ಪಂಡ ಪನ್ನಗ ರಪ್ಪ ಕೇನುಜಿ ಇಂಜ ಪಂಡ ಬಾರಿ ಪನ್ನಲಕನ ಅಕ್ಲ ದಾದ ಒಟ್ಟಿಗೆ ಉಪ್ಪುನಗುಲು ಪನ್ಪೇರು ಎಡ್ಡೆ ರೀತಿ ಸಮಯ ಸ್ಪಂದನೆ ಮನ್ಪುಣ ಗೌಡ್ರೆ ಈ ಒಂಜಿ 2 ಪಾತ್ರ ಪನ್ಲೆ ಈ ಜವನೇರ್ನ ಬಗ್ಗೆ ಮಂಗಳೂರು ಬಜಾಲ್ ಜವನೇರ್ನ ಬಗ್ಗೆ ಒಂಜಿ 2 ಪಾತ್ರ ಪನ್ಲೆ ಮುಖದ ಜೀವನ ಪೂರ್ಣಗಳ ಮನಸ್ಸು ಕುಡ್ಲಾಟ ಕಂಬಳ ಕೇಂದ್ರ ಎಂಟ ಜೋಳು ಬರ್ತಕ್ಕೆ ಕಂಬಳ ಕೊರ್ಕೊಂಡು ಒಂಜಿ ಮನಸ್ಸಿತ್ತಿಲ್ಲ ನಮ್ಮ ಕೊರಂಡ ನಂಗೆ ಕೊಂಚ ಧೈರ್ಯ ಉಂಟು ನಮ್ಮ ಮೋನಮಲ್ಲ ಅಂತ ನಮ್ಮ ಕೇರಳ ಜನಕ್ಕಳ ಒಮ್ಮುಜೇರು ಅಂತ ಕೊರ್ಕಂಡ ಗಿಡ ಪುಕಾಂದಿ ಅಗ್ಲೆ ಬುಸಿ ಅದು ಒಂಜೇರು ಸೆಕೆಂಡ್ ಫಸ್ಟ್ ಎತ್ತಿ ಅಡಿ ಉಂಟ ಬರಡೆ ಫೈನಲ್ ಬರ್ಪುಣೆ ತೋರ್ ಮಗ ಫೈನಲ್ ಕೊರ್ಕೊಂಡು ಫೈನಲ್ ಬರ್ತೇವೆ ಫೈನಲ್ ಬರ್ತೀನಿ ಕಂಬಳ ಅಗ್ಲೆ ಹಣೆ ಬಂತಿರು ಕಂಬಳ ಕೊರಡು ಒಂಜಿ ಕಂಬಳ ಹೊರ್ಕೊಂಡ್ ಕಂಬಳ ಹೊರ್ಕೊಂಡ ಆಯ್ತಾ ಬಂದ ಕೊರಂಡ ಕಾಪು ಜತ್ತ ಅಂಡ ಅಕ್ಲೆ ಕೊರಡ ಆಯ್ನವ ಅಂತೆ ಅಂಚೆ ಈ ಕಂಬಳ ಒಂಜಿ ಕೊರಿ ಅಂಕುಳು
ಅದ್ರ ಆತನ ಕೆನ್ನ ಖಂಡಿತ ಅದೇನು ಕೊಡು ಅಂತ ಈಗ ಒಂದು ಗಿಡ ಪಂದು ಕೊರಿಯಲ್ಲಿ ಹೇಳ್ಕೊಳತ್ತ ಅನ್ನ ಚೆನ್ನ ಒಂದು ಬಾರಿ ಇಷ್ಟ ತೆಂಗ್ಲಿ ಅಂಜಿ ಮೆಡ್ಲು ಅನ್ಪಿಸ ಇರುತ್ತೆ ಒಂದು ಕಂಬಳಿ ಪೈನ ಮೂರು ಬಿದ್ದಿತ್ತು ಅದು ಒಂದು ಕಂಬಳ ಮೂಲ ಬತ್ತೆ ಏಳು ಬತ್ತೆ ಅನ್ನಕ್ಕೆ ಭಾರಿ ಆಗ ಇಷ್ಟ ಹಿಂಗೆ ಕಾಯ್ದು ಬಂದ್ರೆ ದೇವರ ಇತ್ತಿಲ್ಲ ಹಿಂಗೆ ಇಲ್ಲದಾಗ ಪೂರ ಹಾಕಲ್ಲ ಚೆನ್ನೈಯಲ್ಲಿ ಆಯ್ ಪಂಡಿಲಕ್ಕ ನಯ್ಯರು ಎಂಚ ಪಂಡಂಚ ಆಗ ಪೂರ ಆಡ್ತಾವಳು ಪಾತ್ರ ರಂಜ ಆಪಜ ಪೂರ ಆಡ್ತಾವಳು ಎಂಚ ಪಂಡಂಚ ಏನಿತ್ತು ಕೆಲಸ ಮಾತ್ರ ಅಂತ ಹಿಂಗೆ ಅದು ಭಾರಿ ಮಲ್ಲ ಇಷ್ಟ ಇತ್ತಲ್ಲ ಹಿಂಗೆ ಕಾನು ಹಣ ಮೊಣದು ನಾವೇ ಹಿಂಗೆ ಕಾತ್ ಮಲ್ಲ ಇಷ್ಟ ಅಲ್ಲಿ ಇನ್ನು ಬಿಟ್ಟಲ್ಲಿ ನಾನು ಸೇಜಿಗೆ ಏನಾದ್ರು ಹೊಸ ತಣ್ಣೆತ್ತಿ ಅನ್ನಗಳು ಅನ್ನಕ್ಕೆ ಎತ್ತೇನೆ ಎಂಕಿದ ರಜಾನೆ ಅಲ್ಲ ಅನ್ನೆ ಕರಿ ಹೊತ್ತ ತೀರಿ ಅದಕ್ಕೆ ಕಾಲದ ಕಟ್ಟೆ ನಾವರ ಕಂಬಳ ಒಂಜಿ ಪುದಾರ ಎನ್ನ ಪಾಡಿ ಎನ್ನ ಪುದಾರೆ ಬರ್ತೀವಂತ ಏನೆನ್ನ ಪುದಾರ ಬರ್ಕಿಲ್ಲಪ್ಪಲ್ಲ ಅದಕ್ಕೆ ದೇರ ಧರ್ಮ ನೀಟಲ್ಲಿ ಎನ್ನ ಪುದಾರ ಬರ್ತಿ ಇರು ಗೊತ್ತಿಗೆ ಎನ್ನ ಪುದಾರ ಬರ್ದು ಬೇಡ ನಡ್ಪತ್ತು ಅನ್ನ ಚೆನ್ನೆ ಮರ್ಯಾದೆ ಇರ್ತಿ ಎನ್ನ ಟೇಜಿ ಬರ್ತಾನೆ ಕೊಂಚ ಚೆನ್ನೆ ನಾ ಟೇಜಿ ಬರ್ಸ್ತು ಬರ್ತೆ ಹಂಗೆ ಕಂಜಿ ಬಾದ್ ಮಲ್ಲ ಇಷ್ಟ ಹೆಂಗೆ ಇನ್ನು ಊಟನೇ ನಾನು ಟೇಜಿ ಬರ್ತಾವ ನೋಡಿ ಎರಡನೇ ಬರೋಚಾ ಅಂಚದು ಬಂಗಡಿದ ಗುಂಡಿನ ಬಗ್ಗೆ ಗುಂಡು ಎಂಕ್ಳು ಒಂಜಿ ಹಾಕಿ ತಟ್ಟಾಂಡು ಗುಂಡು ಎಂಕ್ಳಿಗೆ ಸಾಲದಿಕ್ಕೆ ಹಾಕೊಂಡ ಬಾಳ ಹೆಂಗೆ ಹಾಕೊಂಡಿತ್ತಾಗಿ ಗುಂಡು ನೆಕ್ಕೆ ಮೂಳೆ ಕಂಬಳ ಪಾದಕ್ಕೆ ಹತ್ರ ಕಂಬಳತ್ತಿ ಪೂರಕ ಉಳ್ಕ ಸೋತ್ರ ಕೊಂಚ ಸುತ್ತ ಪಾದಕ್ಕೆ ಒಂದು ಮೂಲೆ ಮುಳ್ಪನೆ ಮುಳ್ಪನೆ ಜತ ಗಿರತ್ತೆ ಜಾನಿ ಮುಂಜಾನೆ ಸತ್ತು ಗಿರತ್ತೆ ಉಂಟ ಇರುಬರಿ ಎಂಕ್ಳು ಪಾದಕ್ಕೆ ಭಾರಿ ಒಂಬಿಕೆ ಭಾರಿ ಪತ್ತಂಡು ಅಣ್ಣ ಎಂಕ್ಳೂರು ಬಂದ ಕೂಡ ಗುಂಡು ಬರ್ಬೇಕು ಗುಂಡು ಬಂದ ಎಂಕ್ಳೂರು ಬೇಡ್ಲಾಪಜಿ ಎಂಕ್ಳೂರು ಬಂದ ಗುಂಡು ಬೇಡ್ಲಾಪಜಿ ಅಕ್ಲಾಗ್ಲಿ ಭಾರಿ ಇಲ್ಲ ಒಂಬಿಕೆ ಪಾರ್ಬೇರು ಗುಂಡು ಎಂಕ್ಳ ತಿಂಗಳು ಇತ್ತು ಎಂಕ್ಳು ಮೆಡ್ಲು ಅಂತೂರಿಯಲ್ಲಿ ಇನ್ನೆಲ್ಲ ದೇವರ ಮಾಡಕ್ಕೆ ಎಂಕ್ಳು ಎತ್ತು ತೀರ್ನ ಅಡಿಬಿಟ್ಟ ಮೆಡ್ಲು ಅಂತೂರಿ ಎಂಕ್ಳು ಆತು ಸಾಧನೆ ಬರ್ಪೋ ಎರ್ಕು ಏರ್ಕೊಂಡು ಇನ್ನೂ ವರ್ಷ ಭಾರಿ ದುಂಬಡಿ ಕಟ್ಟ ಈತು ವರ್ಷ ಎಂಕ್ಳು ಇರುವಂತ ಎಣ್ಣೆಲ್ಲ ಕೂಡ ಒಂದು 10 ವರ್ಷ ಅಂಡಿ ಒಂದು 55 ವರ್ಷ ಲೆಕ್ಕ ಮಾಡಲಿ ಏನೊಂದು ಈತಲ್ಲೇ ಬಾಲೆ ಎಪ್ಪನಾಗ ಎನ್ನ ಅಮ್ಮೆ 16 ಪೈರಾಟ ಕಂಜಿನ ಅಂತಲ್ಲ ಉಂಟಂದು ಇರು ಕಲಪ್ಪು ಎಂಕ್ಳು ನಾಲ್ಕು ಅಪ್ಪ ಈ ಮಲ್ಲ ಕಂಬಳ ಇದ್ದಾನೆ ಬಾಜೆ ಒಳ್ಳೆ ಬುಡಂದ ಮುಂಜಿ ವರ್ಷ ಮೆಡ್ಲು ಆತನೆ ಎಂಕ್ಳು ಪ್ರತಿಯೊಂದು ಕಂಬಳ ಮೆಡ್ಲು ಆತನೆ ಮೂರು ಮುಂಜಿ ಬಂದ ಕಂಬಳ ಮೆಡ್ಲು ಅಂತ ಅಲ್ಲಿ ಮೆಡ್ಲು ಎಂಕ್ಳು ಇತ್ತ 4 ವರ್ಷ ಎಂಕ್ಳು ವಾಯು ರೋಟ ಮೆಡ್ಲು ಆಯ್ತು ಇರ್ದತ್ತೊಂದು ಕೊಡೋದು ಇತ್ತಲ್ಲಿ ಇಲ್ಲ ಮುಂಜೆ ರೂಮ್ ದತ್ತೊಂದು ಚೆನ್ನೆ ಬತ್ತೆಂದು ಕರಿಯೋಸ ಇರುತ್ತೆಂಗ್ಲಿ ಇಂಗ್ಲಿಷ್ ಬಾರಿ ಆಸೆ ಅನ್ನೋ ಪ್ರೊಫೆಸರ್ ದತ್ತೆಂಗ್ ದತ್ತ ಆವುನಾಂಡು ಏರಿಕೊಂತ ಒಂದು ಕುದಿ ಮಾತಾಗ ಬಾರಿ ಸೋಕು ಪಾರಂಡು ಅದಕ್ಕೆ ಇನ್ನೂಟ ಪಾರಂದುಂಡೆ ಮೆಡ್ಲು ಬಂತೊಂದುಂಡೆ ಎಂಗ್ಳು ಖುಷಿ ಅನ್ನ ಕಳ್ಸತ್ತೆ ಎಂಗ್ಳು ಈತ ಖರ್ಚು ಮಾಡ್ಕೊಂಡು ಒಂಜೇರು ಪಾರಂಡತ್ತ ಮತ್ತೆ ಒಬ್ಬರು ಹತ್ತೊಂದು ಸಂಗತಿ ಹತ್ತು ಒಂದು ಫೈನಲ್ ಮಾಡ್ಕೊಳ್ತಾ ಎಂಗ್ಳೇರು ಅಂಚೆ ಭಾರಿ ಖುಷಿ ಅಂಚೆ ನಲ್ಲಲ್ಲ ಮೆಡ್ಲು ಆಯ್ನಾಸ ಮಾಡಿ ಗುಂಡುಲ ಮೆಡ್ಲ ಎಂಕ್ಳು ಆಯ್ನಾಸ ಸೇಜಿ ಮನ ಬರ್ತಾ ಉಡಕ್ಲಿ ಎಣ್ಣ ಜೋಮಂಡು ಏನ ಏತ ತಿನ್ನ ಆತ ಕೆಲಸ ಅಂತ ಉಂಟು ಎಣ್ಣ ಅಕ್ಲೇನ ಆತು ನಮ್ಮೊಂದುಳ್ಳೆ ಎಡ್ಡೆಂದಾಗ್ಲು ಎಣ್ಣ ಸತ್ಯಗಳು ದಯ್ಯ ದೇವರಿತ್ತಿರಲ್ಲ ಎಲ್ಲ ದೆಯ್ಯದೆಲ್ಲ ಭೂತವಲ್ಲ ಖಂಡಿತ ಬಿಡ್ಪಿಗೆ ಖಂಡಿತ ಬಿಡ್ಪಿಗೆ ಭಾರಿ ಮಾಡಿಸುಂಟು ಮುಖ ಭಾರಿ ಮಳ ದೊಡ್ಡದೇ ಇರತ್ತೆ ಅವೇನು ಎದಿದ್ದಾಡು ಎರುವಾಟಿ ಏನು ಸೋತಿದ್ದಿ ಕೆಸಿಕೊಂಡು ಎರುವಾಟ ಸಂಗತಿ ಉಂಟು ಎರುಂಡು ಅಡ್ಡು ಕೆದೆಟ್ಟು ಅನ್ನೋದು ಬಿಯ ಒಳ ತಿರ್ಗಿ ನಿಮ್ಗೆ ಎರು ಆಗತ್ತೆ ಆಯ್ತು ನಿಮಗೆ ಬೆನ್ನಿಲಿ ಬೆಂದಿಂದ ಖಂಡಿತ ಅದೇ ದೆಯ್ಯದೇರು ಖಂಡಿತ ಬಿಡ್ಪಿಗೆ ನೀವು ಆಧಾರ ಈತ ಇನ್ನಿಲ್ಲ ಒಂದು ಕಂಬಳ ಎಂಕ್ಳು ಫೋನ್ ಎಲ್ಲೇ ಖರ್ಚು ಹತ್ತು ಹೆಂಗೆ ಪಣ್ಪುಜಿ ಫೋನ್ ಮಾಡಿ ಖರ್ಚು ಅಂದ್ರಲ್ಲ ಜೋಕುಳು ಮತ್ತು ಉಳ್ಳ ಎಂಕ್ಳಿಗೆ ಮತ್ತೆ ಸೇರಿದ್ರಲ್ಲ ಒಂಜಪ್ಪ ಜೋಕುಳು ಎಲ್ಲ ಬರ್ಪ ಎಂಕ್ಳು ಇಲ್ಲೆಲ್ಲ ಭಾರಿ ಫಿರಿಯ ಅಂತಂದಿಲ್ಲ ಇಲ್ಲ ಪುಂಜ ಮತ್ತ ಎರು ನಡೀತೀನಿ ಅದು ಹಿಂಜ ಫಿರಾದ ಲಕ್ಕರ ಹೊತ್ತ ಹಾಪಿ ಎಣ್ಣಾತ್ರ ಇನ್ನು ರಾತ್ರಿ ಎಲ್ಲ ಕಂಪ್ಲಮೆಂಟ್ ಆಗಿ ಈಜ್ ಮುಟ್ಟಿಯಾಲ ಇವ್ರಿಗೆ ಮುತ್ತೋರ್ಮ ಕೆರಮ ಇಂಚಿನವ ಅಲ್ಲಿ ಭಾರಿ ಕೆರ ಮೊನ್ನೆ ಇಲ್ಲ ರಾತ್ರಿ ಜಪ್ಪು ಜಾಲು ಮತ್ತೆ ಕೊರ್ಪಣ ಇನ್ನೇನು ಪುಗಾರ್ನ ತೇರ್ ಮಾಡ್ಬೇಕಾಗತ್ತೆ ಅವು ಪುಂಜನ ಎಡ್ಡೆತ್ರ ಖಂಡಿತ ಅದು ಒಂಜನಗ ಸಾಕಾರ ಎತ್ತಿಲ್ಲ ಖಂಡಿತ ಅದು ನಂಗೆ ಹಾಲು ನಾವು ಹಾಲು ಹಾಪಿಜ ಆಗ ಎಡ್ಡೆ ಬಾಡು ಇಲ್ಲ ಬಾಗಿಲು ಬಣ್ಣ ಒಂಜಿ ಬತ್ತಲ ಒಂಜಿ ತೂಡ ಹಾಕಲು ನಮ್ಮ ಬತ್ತಲ ಬರ್ಪ ಬತ್ತ ಕುಳ್ಳೆ ಅಂತ ಅಂಚೆ ಭಾರಿ ಒಂಜಿ ಮುಗಿ ಉಂಟು ಎಂಕ್ಳು ಎರು ಬಿಟ್ಟ ಮಾಡಿಸಿದ್ದಿ ಖಂಡಿತ ಎರು ಉಂಟು ಎಂಗ್ಳು ಸೋಕು ಎರು ಅಂತಾನೆ ಖಂಡಿತ ಎಂಗ್ಳು ಸೋಕು ಎಂಗ್ಳು ಮರ್ಯಾದೆ ಇದ್ದಿ ಎಂಗ್ಳು ಮಲ್ಲ ಜನಕುಳ ಕಂಬಳದರು ಖಂಡಿತ ಕಂಬಳ ಜಾಗ ಇಲ್ಲ ಕಂಬಳದರು ಡುಬ್ಲೇಟ್ ಬಂತರ ಒಂಜಿ 10-40 ಎಕರೆ ಜಾಗಿತ ಮಂತ ಎಂಕ್ಳು ಖಂಡಿತ ಅದು ಎಂಕ್ಳು ಬೆನ್ನಿಗೆ ಬಂತಿರವು ಇದೆಲ್ಲ ಅವು ಅಂಡ ಬೆನ್ನಿಗೆ ಬಂತಾರೆ ಅಣ್ಣ ಎಂಕ್ಳು ಭಾರಿ ಫಿಲಿ ಅಂಚ ಎರು ಉಂತಾವುಜಿ ಎಂಕ್ಳು ಎರುಟ್ಟು ಒಂಜಿ ಪುದಾರಿ ಗೊತ್ತಾತ ಆ ಪುದಾರಿ ನಲ್ಲೋರಿ ಉಂಟು ಮೆಟ್ಲು ಅಂತ ಭಾರಿ ಮೆಟ್ಲು ಅಂದುಂಡು ಏನು ಎರು ಸೋಪಣ ಜವಣಿ ಬಂಡ ಅಂತಾರೆ ಏಪಳ ಸೋಪಣಾಗ ಅನ್ನ ಬಂಡೆ ಹಚ್ಚಾರ ಮೇಲ್ ಬಂಡೆ ಹಚ್ಚ ದಾಯ ನಿಕ್ಳು ಬಂಡೆ ಹಚ್ಚಾರ ಎರು ಉಂತ ಬಂದಮ್ಮ ಎರು ಉಂತಾರದ್ದಿ ಎರು ಗಿಡಪ್ಪನ್ನು ನಿನ್ನ ಹತ್ರ ಎಲ್ಲ ಖಂಡಿತ ಮೆಟ್ಲ ಅವಂಡು ಕಣ್ಣು ಇಂತ ಅಣ್ಣ ಮೆಟ್ಲ ಆಂಡು 2 ವರ್ಷ ಮೂರ್ಲಾಂಡಿ ಇನಿ ಒಟ್ಟಲ್ಲಿ ಮೆಟ್ಲ ಒಂದುಂಟು ಅದೇ ನನ್ನಲ್ಲ ಮೆಟ್ಲ ಒಂದು ಧೈರ್ಯ ಉಂಟು ನಮಸ್ಕಾರ ಶ್ರೀಕಾಂತ್ ಶೆಟ್ರೆ ಪನ್ಲೆ ಇದಾರು ಬಂಡೇರು ಕಕ್ಕೆಪದ ಟೀಮ್ ದಕ್ಲೊಟ್ಟಿಗೆ ಪಾತೆರ್ನ ನೀರು ಬಂದು ಆ ಒಂದು ಸಂದರ್ಭದ ಬಗ್ಗೆ ಮನ್ಪುನಂಡ ಕೃತಿಕ್ ನಾವು ಎಡ್ಡ ಫ್ರೆಂಡ್ ಎರುಗಡವನೆ ಎಡ್ಡ ಫ್ರೆಂಡ್ ಅಂಚ ಕೃತಿಕ್ ಇಂಚನೆ ಪನ್ನಾಗ ಬಂದಿತ್ತೆ ಒಂಜಿ ಕಂಬಳಗ ಗಿಡ ಕೊರೋಡು ಬಂದಿತ್ತೆ ಐ ಕೊರ್ಪೆಂದ ಬಂದಿತ್ತೆ ಅಂಚ ಕುಡ್ಲದ ಕಂಬಳ ಕೊರಿಯೆ ಐದು ಎಂಗ್ಲ ಬಜಲ್ದ ಕಂಬಳಗಳ ಬೋರ್ಡು ಬಂದದ್ದು ಇಂಚ ಜಪ್ಪದ ಕಂಬಳಗ ಅಂಚ ಈ ರಡ್ಡು ಕಂಬಳ ಎಂಗ್ಲ ಗಿಡ ಈರು ಮೂಲತಃ ಕಂಬಳ ಪ್ರೇಮಿಯ ಅತ್ ಇತ್ತೆ ಕಂಬಳ ಬರೋದಿಲ್ಲ ರೈಟ್ ದುಂಬುರ್ದೆ ಕಂಬಳ ಈ ಬಣ್ಣ ಈರ್ನ ಊರು ಕಕ್ಕೆಪದ ಬಣ್ಣ ಕಂಬಳಗ ಬಾರಿ ಫೇಮಸ್ ಅಂದ ಎಂಗ್ಲ ದುಂಬುರ್ದೆ ಕಂಬಳ ಬಂತೆ ಈರೊಂದು ರಡ್ಡು ಪಾತ್ರ ಬನ್ಲಿ ಈ ಕಕ್ಕೆಪದ ಟೀಮ್ ದಕ್ಲ ಬಗ್ಗೆ ಕೃತಿಕ್ನ ಬಗ್ಗೆ ಬುಕ್ಕ ಇರ್ನ ಬಗ್ಗೆ ರಡ್ಡು ಪಾತ್ರ ಕೃತಿಕ್ರ ಬಗ್ಗೆ ಎಡ್ಡ ಮೆಟ್ಲು ಮಂತೊಂದುಲ್ಲ ಎಡ್ಡ ಚಾಂಪಿಯನ್ ಅಂಚ ಎಡ್ಡ ಆಡ ಖುಷಿ ಆಪುಂಡು ಬೊಕ್ಕ ಎರುತ ಬಗ್ಗೆ ದಲ್ಲ ಪನ್ನೆರ್ ರೇಸ್ ಎರು ಬೆಸ್ಟ್ ಫಸ್ಟ್ ಕ್ಲಾಸ್ ರೇರು
ಬೊಕ್ಕ ಟೀಮ್ದ ಬಗ್ಗೆ ಎಲ್ಲ ಎಂಗ್ಲ ಕ್ಲೋಸ್ ಎಂಗ್ಲ ಪೂರ ಒಟ್ಟೊಟ್ಟಿಗೆ ಇತ್ತನಕ್ಲೆ ಅಂಚ ಅಂಚ ಇದು ಮಾತಿರ್ಲ ಪಂಪೇರು ಕಂಬಳ ಬತ್ತಿನಕ್ಲೆ ಮಾತಿರ್ಲಿ ಮೆಟ್ಲಪ್ಪ ಜಾಂಡ ವಾ ಊರು ಪೊಂಡಲ್ಲ ನಿಕ್ಲ ಗುರುತಪ್ಪ ಒಂಜಿ ದೋಸ್ತಿಗತ ಆಪಣ್ಣ ಕಂಬಳ ಬಂದು ಇತ್ತೆ ನಿಕ್ಲ ರೆಡ್ ಕಂಬಳಾಡು ಏರು ಜಪಡೆ ಆತ್ಲಾರು ದಾಯ್ತ ಪೂರ ವ್ಯತ್ಯಾಸ ಏರಿಗೆ ತೋಜಾತು ಬನ್ನಿ ಕಂಬಳಾಡು ಬಂತು ದಾದ ಪೂರ ಅನುಭವ ಅಂಡ್ ಬಂತು ಅನುಭವ ಉಂಡೆಗ್ಲೆ ಮಸ್ತ್ ಜನ ಗುರ್ತಲ್ಲ ಅಂಡ್ ಪರಿಚಯ ಅಂಚ ನನ್ನ ತುಂಬಾಗಲ ಏನ್ ಆರಟಲ್ಲ ಕೇಂಡೆ ನನ್ನ ತುಂಬಾಗ ನಿಕ್ಲಾದ ಜವನ ಏರು ಕಟ್ಟುನ ಪ್ಲಾನ್ ಉಳ್ಳಾರ ಉಲ್ಲ ತೋಡು ಅಂಚ ಪ್ಲಾನ್ ಉಂಟು ಅವ್ರು ಸರ್ ಇದು ಬರ್ದು ಪಾತೇರ್ಯಾರು ಶೈಲೇಶ್ ಶೆಟ್ಟರ್ ನೇತೃತ್ವ ಮಂಗಳೂರು ಒಂಜಿ ಆಸುಪಾಸಡ್ ಬರೋ ಒಂಜಿ ಸಾಮಾಜಿಕ ಕಾರ್ಯ ಬರ ಮಲ್ತೊಂದಿಪ್ಪನಕ್ಲೆ ಇತ್ತ ಒಂಜಿ ಕಂಬಳಗ್ಲ ಒಂಜಿ ಆಸಕ್ತಿ ಬರ್ತದೆ ಜವನೇರ್ ಪೂರ ಸೇರ್ದು ಕಕ್ಕೆಬದ ಟೀಮ್ ದೊಟ್ಟಿಗೂ ಇನ್ನಿಲ್ಲ ಜಪಡತ್ತಾರು ಮುಲ್ಪದ ಜಪ್ಪುದ ಕಂಬಳಾಡು ನಿಕ್ಲೆ ಗೆಡ್ಡಾವಡು ಇವತ್ತಂದೆ ನಿಕ್ಲ ಸ್ವಂತ ಇವರು ಕಟ್ಟಿನ ಶಕ್ತಿ ಇಲ್ಲ ನಿಕ್ಲ ನಮ್ಮನ್ನ ದೈವ ದೇವರು ನಿಕ್ಲೆ ಕೊರಡು ಬಂದು ಆಶಿಸೋ ಒಂದು ಎಂಕ್ಲೋಡ್ ಪಾತ್ರ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ. ಓಕೆ.